ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 11/12/22 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 18/1/93. ಪ್ರತ್ಯಕ್ಷತದ ಆಧಾರವಾದುಂಡು ದೃಢ ಪ್ರತಿಜ್ಞೆ. ಇನಿ ಸಮರ್ಥ ಬಾಬಾ ತನ್ನ ಸಮರ್ಥ ಜೋಕುಲನೊಟ್ಟಿಗೆ ಮಿಲನನು ಆಚರಣೆ ಮಲ್ತೊಂದುಲ್ಲೆರು. ಸಮರ್ಥ ಬಾಬಾ ಪ್ರತಿ ಒಂಜಿ ಬಾಲೆಗ್ಲ ಸರ್ವ ಸಮರ್ಥದ ಖಜಾನೆನು ಪಂಡ ಸರ್ವ ಶಕ್ತಿದ ಖಜಾನೆ ಬ್ರಾಹ್ಮಣ ಜನ್ಮ ಆನಗನೆ ಜನ್ಮಸಿದ್ಧ ಅಧಿಕಾರದ ರೂಪೊಡ್ದು ಕೊರ್ದು ಬಿಡ್ತೇರು. ಬೊಕ್ಕ ಪ್ರತಿ ಒರಿ ಬ್ರಾಹ್ಮಣ ಆತ್ಮ ತನ್ನ ಈ ಅಧಿಕಾರದ ಪ್ರಾಪ್ತಿ ಮಲ್ತೊಂದು ಸ್ವಯಂ ಸಂಪನ್ನಾದು ಬೊಕ್ಕ ಬೇತಕ್ಲೆಲ್ಲ ಸಹ ಸಂಪನ್ನಾದು ಮಲ್ತೊಂದುರ್ಲೇರು. ಈ ಸರ್ವ ಸಾಮರ್ಥ್ಯದ ಖಜಾನೆ ಬಾಪ್ತಾದರು ಪ್ರತಿ ಒಂಜಿ ಬಾಲೆಗ್ಲ ಅತಿ ಸಹಜ ಅಂಚನೆ ಸೆಕೆಂಡ್ ಕೊಡ್ತೇರು. ಎಂಚ ಕೊಡ್ತೇರು? ಸೆಕೆಂಡ್ ಸ್ಮೃತಿ ಕಣತೇರು. ಸ್ಮೃತಿಯೇ ಸರ್ವ ಸಾಮರ್ಥ್ಯದ ಚಾಬಿ ಆದ ಪೋತುಂಡು ಪಂಡ ಕೀ ಅತಂಡ ಬೀಗ. ಸ್ಮೃತಿ ಬತ್ತಂಡು ಎನ್ನ ಬಾಬಾ ಅಂಚನೆ ಬಾಬಾ ಪಂಡೇರು ಎನ್ನ ಬಾಲೆ. ಇಂದೇ ಆತ್ಮಿಕ ಸ್ಮೃತಿ ಸರ್ವ ಖಜಾನೆದ ಚಾಬಿ ಸೆಕೆಂಡ್ ಕೊರಿಯರು. ಎನ್ನ ಬಂದು ಪಂಡರು ಅಂಚನೆ ಸರ್ವ ಜನ್ಮಸಿದ್ಧ ಅಧಿಕಾರ ಪ್ರಾಪ್ತಿಯಂಡು ಸಹಜವಾದ ತಿಕ್ಕದು ಬುಂಡತ್ತೆ. ಇತ್ತೆ ಪ್ರತಿ ಬ್ರಾಹ್ಮಣ ಆತ್ಮ ನಿಶ್ಚಯ ಅಂಚನೆ ನಶೆರ್ದು ಪನ್ಪೇರು. ಬಾಬನ ಖಜಾನೆ ಸೋ ಎನ್ನ ಖಜಾನೆ. ಬಾಬನ ಖಜಾನೆನು ಎನ್ನ ಖಜಾನೆ ಅದು ಬುಂಡು. ಆ ಪಿರಾವದ ದಿನಕುಲ ವಿಶೇಷ ಸ್ಮೃತಿ ದಿವಸ ಪಂದು ಪನ್ಪೇರು. ಈ ಸ್ಮೃತಿ ದಿವಸ ಜೋಕ್ಲೆಗ್ ಸರ್ವ ಸಾಮರ್ಥ್ಯಂಲ ಕೊರ್ಪುನ ದಿನವಾದುಂಡು. ಅಂಚಂದು ಬ್ರಾಹ್ಮಣ ಜನ್ಮದ ಪ್ರತಿಯೊಂಜಿ ದಿನ ಸಾಮರ್ಥ್ಯನು ಪ್ರಾಪ್ತಿ ಮಲ್ಪನಂಚಿನ ದಿನವಾದುಂಡ ಆಂಡ. ಇತ್ಯದ ಸ್ಮೃತಿ ದಿವಸದ ವಿಶೇಷ ಮಹತ್ವ ಉಂಡು. ಆ ಮಹತ್ವದಾದುಂಡು ಇತ್ಯದ ಸ್ಮೃತಿ ದಿವಸದ ವಿಶೇಷ ಬ್ರಹ್ಮ ಬಾಬಾ ತನ್ನ ಅವ್ಯಕ್ತವಾದ ಮಲ್ತೊಂದು ವ್ಯಕ್ತ ಸಾಕಾರ ರೂಪೋಡು ವಿಶೇಷ ಜೋಕ್ಲೆನು ವಿಶ್ವದ ಎದುರುಡು ಪ್ರತ್ಯಕ್ಷ ಮಲ್ಪುನ ವಿಶೇಷ ವಿಲ್ ಪವರ್ ವಿಲ್ ಮಲ್ತೇರು. ಎಂಚ ಆದಿಡು ಬ್ರಹ್ಮಬಾಬಾ ಸರ್ವ ಸಂಬಂಧ ಅಂಚನೆ ಸಂಪತ್ತಿಲ್ಲ ಸೇವೆದ ಅರ್ಥವಾದ ಶಕ್ತಿಯರ್ನ ಎದುರುಡು ವಿಲ್ ಮಲ್ತೇರು. ಅಂಚನೆ ಇತ್ಯದ ಸ್ಮೃತಿ ದಿವಸದ ಅನೆ ಬ್ರಹ್ಮಬಾಬನ ಸಾಕಾರ ಪ್ರಪಂಚಡು ಸಾಕಾರ ರೂಪದ ಮೂಲಕ ವಿಶ್ವ ಸೇವೆದ ನಿಮಿತ್ತ ಶಕ್ತಿ ಸೇನೆನು ತನ್ನ ಸಾಕಾರ ರೂಪದ ಪಾತ್ರನು ಅಭಿನಯ ಮಲ್ಪುನ ಸರ್ವ ವಿಲ್ ಪವರ್ ಜೋಕ್ಲೆಗ್ ವಿಲ್ ಮಲ್ತೇರು. ಸ್ವಯಂ ಅವ್ಯಕ್ತ ಗುಪ್ತ ರೂಪಧಾರಿಯಾಯಿರು. ಅಂಚನೆ ಜೋಕ್ಲೆನು ವ್ಯಕ್ತ ರೂಪಡು ವಿಶ್ವ ಕಲ್ಯಾಣದ ಪ್ರತಿ ನಿಮಿತ್ತ ಮಲ್ತೇರು. ಪಂಡ ಸಾಕಾರ ರೂಪಡು ಸೇವೆದ ವಿಲ್ ಪವರ್ನ ವಿಲ್ ಮಲ್ತೇರು ಆಯ್ನೆಡ್ದವರ. ಈ ದಿನನು ಸ್ಮೃತಿ ದಿವಸ ಪಂಡ ಸಮರ್ಥ ದಿವಸ ಬಂದು ಪನ್ಪೇರು. ಬಾಪ್ತಾದರು ತೂವೊಂದಿತ್ತೇರು. ಅವೇ ಸ್ಮೃತಿತ ಆಧಾರದ ಮಿತ್ತು ದೇಶ ವಿದೇಶಡು 4 ಕಡೆ ಜೋಕುಲು ನಿಮಿತ್ತ ಅದು ಸೇವೆಡು ಸದಾ ಮುಂದುವರಿಯೊಂದೇ ಉಳ್ಳೇರು. ನಲ್ಲ ಮುಂದುವರಿಯೊಂದೇ ಉಳ್ಳೇರು. ದಯಪಂಡ ವಿಶೇಷ ತ್ರಿಮೂರ್ತಿ ವರದಾನ ಜೋಕುಲ್ನ ಜೊತೆಟುಂಡು. ಶಿವಬಾಬನ ವರದಾನವಂತೂ ಇದುದೇ ಉಪ್ಪುಂಡು. ಅಂಡ ಜೊತೆಟು ಭಾಗ್ಯವಿಧಾತ ಬ್ರಹ್ಮಬಾಬನ ವರದಾನಲ ಉಂಡು. ಜೊತೆಟು ಜಗದಂಬ ಸರಸ್ವತಿ ಅಪ್ಪೆನ ಮಧುರವಾಣಿದ ವರದಾನಲ ಉಂಡು. ಆಯ್ನೆಡ್ದವರ ತ್ರಿಮೂರ್ತಿ ವರದಾನೊರ್ದು ಸಹಜ ಸಫಲತೆದ ಅಧಿಕಾರ ಅನುಭವ ಮಲ್ತೊಂದುಲ್ಲಾರು. ದುಂಬು ಪೊಂದು ನಲ್ಲಾತು ಸಹಜ ಸಾಧನ ಅಂಚನೆ ಶ್ರೇಷ್ಠ ಸಫಲತೆದ ಅನುಭವ ಅವಡೆ ಅಪುಂಡು. ಬಾಪ್ತಾದರಿಗೆ ಪ್ರತ್ಯಕ್ಷ ಮಲ್ಪನ ಉಮ್ಮಂಗ ಉತ್ಸಾಹ 4 ಕಡೆಟ್ಲ ಉಂಡು. ಬೇಗ ಬೇಗ ಪ್ರತ್ಯಕ್ಷ ಆದು ಬಿಡಡು ಮಾತ್ರಲ ಇಂದನೆ ಇಷ್ಟ ಮಲ್ಪೇರು. ಏ ಪಾಪುಂಡು
ಎಲ್ಲೇನೆ ಅದು ಬಿಡಡು ದೇಪಂಡ ಮೂಲೆ ಕುಲ್ದಿತ್ತಿಲೆಕನೆ ಪ್ರತ್ಯಕ್ಷತೆದ ನಗಾರಿಕೆ ನೋಲಿ ಆದೇ ಬುಂಡು ಕೇವಲ ಇಂಚಿನ ಮಲ್ಪೊಡು ಮಲ್ತೊಂದುಲ್ಲರು ಅಂಚೆನೆ ಮಲ್ಪೆರ್ಲ ಬೋಡು ಸಂಪೂರ್ಣ ಪ್ರತ್ಯಕ್ಷತೆದ ನಗಾರಿ ಬಾರಿಸಾಯರೆಗೋಸ್ಕರ ಕೇವಲ ಒಂಜಿ ಪಾತೆರನು ಅಂಡರ್ಲೈನ್ ಮಲ್ಪಲೆ ಒತ್ತುಕೊರ್ಲೆ ಆ ಪಾತೆರವು ಪ್ರತ್ಯಕ್ಷತೆ ಅಂಚನೆ ಪ್ರತೀಕ್ಷೆ ರಡ್ಡೆತ ಬ್ಯಾಲೆನ್ಸ್ ಸರ್ವ ಆತ್ಮಲೆಗ್ ಬಾಪ್ತಾದರ್ನ ಮೂಲಕ ಬ್ಲೆಸ್ಸಿಂಗ್ ಪ್ರಾಪ್ತಿ ಮಲ್ಪುನ ಆಧಾರವಾದುಂಡು ಪ್ರತೀಕ್ಷೆ ಅಂತೂ ದಿನ ಮಲ್ತೊಂದುಲ್ಲರು ಅಂಚಂದು ಪ್ರತ್ಯಕ್ಷತೆಡು ತಡ ದಯಗಾಪುಂಡು ಇತ್ತೆತ್ತೆ ಆದು ಬುಡುಪುನತ್ತೆ ಬಾಪ್ತಾದ ತಗೊಂದುಲ್ಲೆರು ಪ್ರತೀಕ್ಷೆ ಹೃದಯರ್ದು ಪ್ರೀತಿರ್ದು ಮಲ್ಪರು ಅಂಡ ಒಂಜಿ ಅದುಂಡು ಪ್ರತೀಕ್ಷೆ ರಡ್ಡನೆಯದ್ದು ದೃಢ ಪ್ರತಿಜ್ಞೆದ ಚಿಹ್ನೆ ದಾದಾದುಂಡು ಪ್ರಾಣಪಾಡು ಅಂಡ ಪ್ರತಿಜ್ಞೆ ಪೈರ ಬಲ್ಲೆ ಏಪ ಪ್ರಾಣನು ಒತ್ತೆ ದೀಪುನ ಪಾತೆರ ಬತ್ತುಂಡು ಪಂಡಿಬಕ್ಕ ಎಲ್ಲೆಲ್ಲಿಯ ಸಮಸ್ಯೆ ಹತ್ತುಂಡ ಸಮಯ ಪ್ರತಿ ಸಮಯದ ಏತೇ ಮಲ್ಲ ವಿಕರಾಳ ರೂಪಧಾರಿ ಪರಿಸ್ಥಿತಿ ಬರ್ಡು ಅಪಗ ಪ್ರಾಣದ ಎದುರು ಇಂದು ದಾದಾದುಂಡು ಇಂದೆಕ್ ಪನ್ಪೆರು ದೃಢ ಪ್ರತಿಜ್ಞೆ ಒವ್ವೇ ಪರಿಸ್ಥಿತಿ ಪಡ್ ಅಂಡ ಪರಿಸ್ಥಿತಿ ಸ್ವಸ್ಥಿತಿನ ಅಲುಗಾಡಿಸರೆ ಆಯರಬಲ್ಲಿ ಏಪನೆ ಒವ್ವೇ ಪರಿಸ್ಥಿತಿಡ್ಲ ಸೋಲು ಬರ್ರಬಲ್ಲಿ ಅಂಡ ನಾಳಿದ ಮಾಲೆ ಅದು ಪೋಡು ವಿಜಯರತ್ನ ಅದು ಪೋಡು ಪರಮಾತ್ಮ ನಾಳಿದ ಶೃಂಗಾರ ಅದು ಪೋಡು ಇದಕ್ಕೆ ಪನ್ಪೇರು ದೃಢ ಸಂಕಲ್ಪ ಅರ್ಥಾತ್ ದೃಢ ಪ್ರತಿಜ್ಞೆ ದೃಢ ಶಬ್ದನು ಅಂಡರ್ಲೈನ್ ಮಲ್ಪಲೆ ಪಂಡ ಐಕು ಒತ್ತು ಕೊರ್ಲೆ ಪ್ರತಿಜ್ಞೆ ಮಲ್ಪುನಿ ಪಂಡ ಪ್ರತ್ಯಕ್ಷದ ಸಾಕ್ಷಿನೂ ಕೊರ್ಪುನಿ ಅಂಡ ಕೆಲವು ಜೋಕುಲು ಪ್ರತಿಜ್ಞೆ ಎಲ್ಲ ಮಲ್ಪೇರು ಅಂಡ ಜೊತೆಟು ಒಂಜಿ ಗೊಬ್ಬುನು ಮಸ್ತ್ ಎಡ್ಡೆ ಗೊಬ್ಬುರು ಏಪ ಒವ್ವೇ ಸಮಸ್ಯೆ ಹತ್ತುಂಡ ಪರಿಸ್ಥಿತಿ ಬರ್ಪುಂಡು ಓವು ಪ್ರತಿಜ್ಞೆಯನ್ನು ಬಲಹೀನ ಮಲ್ಪುನ ಕಾರಣವಾದಪ್ಪುಂಡು ಆ ಕಾರಣನು ನಿವಾರಣೆ ಮಲ್ಪುನ ಬದಲಾದು ನೆಪದ ಗೊಬ್ಬುನು ಗೊಬ್ಬೇರು ಇಂದೆಟ್ ಮಸ್ತ್ ಬುದ್ಧಿವಂತರಾದುಪ್ಪೋಡು ನೆಪದ ಗೊಬ್ಬುದ ಚಿಹ್ನೆ ದಾದಾದುಂಡು ಪನ್ಪೆರು ಇಂಚೆಜ್ಜಂಡು ಇಂಚೆತ್ತಂಡು ಇಂಚೆ ಆದಿಜ್ಜಂಡು ಅಂಚೆನೆ ಆದಿಜ್ಜಂಡು ಮೊಕುಲು ಇಂಚ ಮಲ್ತೇರು ಪರಿಸ್ಥಿತಿ ಅಂಚೆತ್ತಂಡು ಪಾತೆರನ ಇಂಚಿನಾದಿತ್ತಂಡು ಆಯ್ದವರ ಇಂಚ ಬೊಕ್ಕ ಅಂಚ ಈ ಭಾಷೆ ನೆಪತ್ತ ಗೊಬ್ಬದುಂಡು ದೃಢ ಪ್ರತಿಜ್ಞೆದ ಭಾಷೆ ಅದುಂಡು ಇಂಚಾವಡು ಅತ್ತುಂಡ ಅಂಚಾವಡು ಅಂಡ ಯಾನು ಬಾಬನ ಲೆಕ್ಕನೆ ಯಾನು ಆವಡು ಬೇತಕ್ಲಿನ ಯಾನು ಮಲ್ಪೊಡುಂದಿಜ್ಜಿ ಅಂಡ ಯಾನು ಆದೇ ಉಪ್ಪೋಡಪ್ಪು ಬೇತಕುಲು ಅಂಚನೆ ಮಲ್ತೆರು ಯಾನ ಅಂಡಲ ಎಡ್ಡೆ ಅದುಲ್ಲೆ ಬೇತಕುಲು ಸಹಯೋಗ ಕೊರಿಯರು ಅಪಗೆ ಯಾನು ಸಂಪನ್ನ ಬೊಕ್ಕ ಸಂಪೂರ್ಣ ಆಪೆ ಇಂಚತ್ತು ಈ ರೀತಿ ದೆತೊನುನ ಬದಲಾದು ಮಾಸ್ಟರ್ ದಾತಾದು ಸಹಯೋಗ ಸ್ನೇಹ ಸಹಾನುಭೂತಿನು ಕೊರ್ಪುನನೇ ದೆತೊನ್ನಾದುಂಡು ನೆನಪು ದಿಲೆ ಬ್ರಾಹ್ಮಣ ಜೀವನದ ಅರ್ಥನೇ ಆದುಂಡು ಕೊರ್ಪುನನೇ ದೆತೊನ್ನಿ ಕೊರ್ಪುನೆಟ್ಟೆ ದೆತೊನ್ನೆ ಆದುಂಡು ಆಯ್ನೆಡ್ದವರ ದೃಢ ಪ್ರತಿಜ್ಞೆದ ಆಧಾರವಾದುಂಡು ಸ್ವಯಂನು ತೂವೊನ್ನಿ ಸ್ವಯಂನು ಬದಲಾವಣೆ ಮಲ್ತೊನ್ನಿ ಸ್ವಮಾನಡುಪ್ಪುನಿ ಸ್ವಮಾನವಾದುಂಡು ಮಾಸ್ಟರ್ ದಾತ ಆದುಪ್ಪುನಗ ಈ ಅವ್ಯಕ್ತ ವರ್ಷರು ದಾದ ಮಲ್ಪರು ಮಧುಬನುಡು ಪ್ರತಿಜ್ಞೆ ಮಲ್ತದು ಪೋಪರು ಅಂಚನೆ ಅಲ್ಪ ಪೋದು ನೆಪದ ಗೊಬ್ಬುನು ಗೊಬ್ಬರು ಪ್ರತಿಜ್ಞೆ ದೃಢ ಆಪುನ ಬದಲಾದು ಬಲಹೀನ ಆಪುನ ಕಾರಣ ಪ್ರತಿಜ್ಞೆಡು ಸಡಿಲ ಆಪುನ ಒಂಜೇ ಮೂಲ ಕಾರಣ ಉಂಡು ಎಂಚೆ ಏತೇ ಮಲ್ಲ ಮೆಷಿನರಿ ಪಡು ಅಂಡ ಒಂಜಿ ಎಲ್ಯ ಸ್ಕ್ರೂ ಲೂಸ್ ಆದುಬುಟ್ಟ ಅಪಗ ಇಡೀ ಮಿಷಿನ್ ಕೆಲಸಗೂ ಬರಂದೆಪ್ಪುಂಡು ಅಂಚನೆ ತೂಂಡ ಪ್ರತಿಜ್ಞೆನು ಪೂರ್ಣ ಮಲ್ಪರೆಗಾದು ಮಸ್ತ್ ಎಡ್ಡೆಡ್ಡೆ ಪ್ಲಾನ್ ಮಲ್ಪರು ಪುರುಷಾರ್ಥ ಮಸ್ತ್ ಮಲ್ಪರು ಅಂಡ ಪುರುಷಾರ್ಥ ಅಂಚನೆ ಪ್ಲಾನನ್ನು ಬಲಹೀನ ಮಲ್ಪುನ ಸ್ಕ್ರೂ ಒಂಜೆ ಆದುಂಡು ಜೋಕ್ಲಾಟಿಗೆ ಅವು ಬೇತೆ ಬೇತೆ ರೂಪಡು ಬರ್ಪುಂಡು ಅಂಚನೆ ಹೊಸ ರೂಪಡು ಬರ್ಪುಂಡು ಪರತು ರೂಪಡು ಬರ್ಪಿಜಿ ಈ
ಜೋಕ್ಲಟಿಗೆದ ಲೂಸ್ ಕ್ರೂನು ಟೈಟ್ ಮಲ್ತದು ಇಂದು ಅಂತೂ ಆವಡೆ ಇಂಚತ್ತು ಆವಡೆ ಆಪುಂಡು ನಡತ್ತೊಂದೇ ಉಪ್ಪುಂಡು ಅಪಗನೆ ಉಪ್ಪುಂಡು ಇಂದು ಆದುಂಡು ಹುಡುಕಾಟಿಕೆ ಆದು ಉಡುಪುಂಡು ತೂಪರು ವಿಶ್ವಾಸ ಮಲ್ಪರು ದಾದಿ ದೀದಿನಕುಲು ಎನ್ನ ಮಿತ್ತು ವಿಶ್ವಾಸದಿವಾಡು ಆದು ಬುಡುಪುಂಡು ಇಂಚತ್ತು ಬಾಬಾ ಲೆಕ್ಕನೆ ಆವಡೆ ಆಪುಂಡು ಇತ್ತೆತ್ತೆ ಆವಡ ಆಪುಂಡು ಮೂಜನೆ ಪಾತೆರಾದುಂಡು ಪ್ರತಿಜ್ಞೆನು ದೃಢತೆಡ್ದು ಬಲಹೀನ ಮಲ್ಪುನ ಆಧಾರ ಸುರುಕು ಸಹ ಭಾಷ್ಯದ ಪಾತೆರ ಪಂಡಿತ್ತ ಕೆಲವು ಜೋಕುಲ್ನ ಸಮೀಪ ದೃಷ್ಟಿ ಬಲಹೀನವಾದುಂಡು ಅಂಚನೆ ದೂರದ ದೃಷ್ಟಿ ಮಸ್ತ್ ತೀಕ್ಷ್ಣವಾದುಂಡು ಸಮೀಪದ ದೃಷ್ಟಿಯಾದೊಂದು ಸ್ವಯಂನು ತೂವಣ್ಣು ಸ್ವಯಂನು ಬದಲಾವಣೆ ಮಲ್ತೊನ್ನಿ ಅಂಚನೆ ದೂರದ ದೃಷ್ಟಿಯಾದೊಂದು ಬೇತಕ್ಲೆನು ತೂಪುನಿ ಐಟ್ಲ ಬಲಹೀನತೆಯನ್ನು ತೂಪುನಿ ವಿಶೇಷತೆಯನ್ನು ತೂವಂದೆಪ್ಪುನಿ ಆಯ್ನೆಡ್ದವರ ಉಮ್ಮಂಗ ಉತ್ಸಾಹಡು ಅಂತರವತ್ತು ಬಿಡ್ಪುನಿ ಹಿರಿಯರು ಸಹ ಇಂಚ ಮಲ್ಪೇರು ಎಂಕುಲಂತೂ ಎಲ್ಯಕುಲಾದುಲ್ಲ ಪಂದ ಐಡ್ದವರ ದೂರದ ಬಲಹೀನತೆಯನ್ನು ತೂಪುನೆತ್ತ ದೃಷ್ಟಿ ಮೋಸ ಮಲ್ತು ಬಿಡ್ಪುನಿ ಈ ಕಾರಣ ಪ್ರತಿಜ್ಞೆಯನ್ನು ಪ್ರಾಕ್ಟಿಕಲ್ಡ್ ಕಣಪುನಿ ಸಾಧ್ಯ ಅಪ್ಪುಚು ತೆರಿಂಡೆ ಕಾರಣದಾದಂದು ಐಡ್ದವರ ಇತ್ತೆ ಸ್ಕ್ರೂ ಟೈಟ್ ಮಲ್ಪುನಿ ಬರ್ಪುಂಡು ಅತ್ತು ತಿಳುವಳಿಕೆದ ಸ್ಕ್ರೂ ಡ್ರೈವರ್ ಅಂತೂ ಉಂಡತ್ತೆ ಯಂತ್ರವಂತೂ ಉಂಡತ್ತೆ ಈ ವರ್ಷ ತೆರಿಯೊಣ್ಣಿ ಇಷ್ಟ ಮಲ್ಪುನಿ ಅಂಚೆನೆ ಮಲ್ಪುನಿ ಮೂಜಿ ಸಮಾನ ಅದು ಮಲ್ಪುಲೆ ಮೂಜೆಲ್ಲ ಸಮಾನ ಮಲ್ಪುನಿ ಅರ್ಥಾತ್ ಬಾಬನ ಸಮಾನ ಮಲ್ಪುನಿ ಒಂಜಿ ವೇಳೆ ಬಾಬಾ ಬರೆದು ಕೊರ್ಲೆ ಪಂಡೆರಡ ಒಂಜಿ ಸೆಕೆಂಡ್ ಬರೆಪೇರು ಪೇಪರ್ಡ್ ಬರೆಪುನಿ ಒವ್ವೇ ಮಲ್ಲ ಪಾತೆರತ್ತು ಮಸ್ತಕದ ಮಿತ್ತು ದೃಢ ಸಂಕಲ್ಪದ ಶಾಯಿರ್ದು ಬರೆದು ಬಿಡ್ಲೆ ಬರೆಯರೆ ಬರ್ಪುಂಡತ್ತೆ ಮಸ್ತಕದ ಮಿತ್ತು ಬರೆಯರೆ ಬರ್ಪುಂಡು ಅತ್ತು ಕೇವಲ ಪೇಪರ್ದ ಮಿತ್ತು ಬರೆಪುನ ಬರ್ಪುಂಡು ಮಾತೆಲ್ಲ ಬರೆತಾರೋ ಪಕ್ಕನ ಏರು ರಡ್ಡು ದಿನಟು ಐನು ಒಚ್ಚಿದು ಪೋಪುನಂಚಿನ ಕಚ್ಚ ಅಂತೂ ಇಜ್ಜತ್ತೆ ಮಲ್ಪೊಡೆ ಆಪುಂಡು ಪ್ರಾಣ ಬೋಡ ಅಂಡಲ ಪಾಡು ಅಂಡ ಪ್ರತಿಜ್ಞೆ ಪಾಯರ ಬಲ್ಲಿ ಈ ದೃಢ ಸಂಕಲ್ಪನೆ ಬಾಬನ ಸಮಾನ ಸಹಜವಾದ ಮಲ್ಪುಲೆ ಮಲ್ತದು ಬುಡ್ಪುಂಡು ಇಜ್ಜಿಂದಿತ್ತಂಡ ಕೆಲವೊಂದು ಸರಿ ಪರಿಶ್ರಮ ಕೆಲವೊಂದು ಸರಿ ಪ್ರೀತಿ ಇಂದೇ ಆಟೋಡು ನಡತಂದುಪ್ಪುಂಡು ಇತ್ಯದ ದಿನ ದೇಶ ವಿದೇಶದ ಮಾತಾ ಜೋಕುಲು ಶರೀರದ್ದು ಅಲ್ಪೊಪ್ಪೇರು ಅಂಡ ಮನಸ್ಸರ್ದು ಮಧುವನಟೊಪ್ಪೇರು ಆಯ್ನೆಡ್ದವರ ಮಾತಾ ಜೋಕುಲಿಗೆ ಸ್ಮೃತಿ ದಿವಸದ ಅಲೌಕಿಕ ಅನುಭವಡು ಬಾಪ್ತಾದ ತೂವಂದುಲ್ಲೇರು ಎಡ್ಡೆಡ್ಡೆ ಅನುಭವನು ಮಲ್ತೊಂದುಲ್ಲೇರು ಸೇವೆನು ಮಲ್ತೊಂದುಲ್ಲೇರು ಅಲೌಕಿಕ ಅನುಭವ ಅಂಚೆನೆ ಸೇವೆದ ಪ್ರತಿಯೊಂಜಿ ಜೋಕ್ಲಿಗ್ಲ ಶುಭಾಶಯನ್ನು ಕೊರಂದುಲ್ಲೇರು ಮಾತೆರ್ನಲ ಶುದ್ಧ ಸಂಕಲ್ಪ ಮಧುರ ಮಧುರ ಆತ್ಮಿಕ ವಾರ್ತಾಲಾಪ ಅಂಚೆನೆ ಪ್ರೇಮದ ಮುತ್ತುದ ಮಾಲೆಲು ಬಾಪ್ತಾದರ್ನ ಕೈತಲು ಮುಟ್ಟುಂಡು ರಿಟರ್ನ್ಡ್ ಬಾಪ್ತಾದ ಸಹ ಸ್ನೇಹದ ಮಾಲೆ ಮಾತಾ ಜೋಕುಲ್ನ ಕೆಕ್ಕಿಳಿಗೆ ಪಾಡೊಂದುಲ್ಲೇರು ಪ್ರತಿಯೊಂಜಿ ಬಾಲೆ ತನ್ನ ಪುದರ್ದು ವಿಶೇಷ ನೆನಪು ಪ್ರೀತಿ ಸ್ವೀಕಾರ ಮಲ್ತದು ಬಾಪ್ತಾದನ ಕೈತಲು ಆತ್ಮಿಕ ವೈರ್ಲೆಸ್ ಸೆಟ್ ಈತ್ ಶಕ್ತಿಶಾಲಿಯಾದುಂಡು ಒಯ್ಟು ಒಂಜೇ ಸಮಯಡು ಮಸ್ತ್ ಜೋಕುಲ್ನ ಹೃದಯದ ಶಬ್ದ ಮುಟ್ಟುದು ಬಿಡ್ಕೊಂಡು ಕೇವಲ ಶಬ್ದಾತೆ ಅತ್ತು ಅಂಡ ಮಾತೆರ್ನಲ ಸ್ನೇಹಿ ಮೂರ್ತಿ ಇಮರ್ಜ್ ಆದು ಬಿಡ್ಕೊಂಡು ಆಯ್ನೆಡ್ದವರ ಮಾತೆರ್ನಲ ಎದುರುಡು ತೂದು ವಿಶೇಷ ನೆನಪು ಪ್ರೀತಿಯನ್ನು ಕೊರೊಂದುಲ್ಲೇರು ಎಡ್ಡ ವಿಷಯ ಸರ್ವ ಸಮರ್ಥ ಆತ್ಮರಿಗೂ ಸರ್ವ ದೃಢ ಪ್ರತಿಜ್ಞೆ ಅಂಚನೆ ಪ್ರತ್ಯಕ್ಷದ ಬ್ಯಾಲೆನ್ಸ್ ಉಪ್ಪುನಂಚಿನ ಶ್ರೇಷ್ಠ ಆತ್ಮಲಿಗೂ ಸದಾ ತಿಳುವಳಿಕೆ ಮಲ್ಪುನಂಚಿನ ಅಂಚನೆ ಮಲ್ಪುನಿ ಮೂಜೆಲ್ಲ ಸಮಾನ ಮಲ್ಪುನಂಚಿನ ಬಾಬನ ಸಮಾನ ಜೋಕುಲೆಗೆ ಸದಾ ಸಮಸ್ಯೆಲೆಗೆ ಸೋಲು ಆಪುನಂಚಿನ ಪರಮಾತ್ಮ ನಾಳಿದ ಹಾರ ಆಪುನಂಚಿನ ವಿಜಯಿ ಆತ್ಮಲೆಗೆ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ದಾದಿನೊಟ್ಟಿಗೆ ಭೇಟಿ ಮಾತೆಲ್ಲ ರಡ್ಡು ವಿಲ್ಲಿದ ಪಾತ್ರಧಾರಿಯಾದುಲ್ಲರು ಆದಿದ ವಿಲ್ಲು ಅಂಚನೆ ಸಾಕಾರ ರೂಪದ ಅಂತ್ಯದ ವಿಲ್ ಪವರ್ ಬತ್ತದು ಬುರ್ತುನತ್ತೆ ವಿಲ್ ಪವರ್ದ ಮೂಲಕ ಸದಾ ಸ್ವಯಂನ ಪುರುಷಾರ್ಥದ್ದು ಎಕ್ಸ್ಟ್ರಾ ಕಾರ್ಯ ಮಲ್ತೊಂದುಲ್ಲೇರು ಈ ಸಾಹಸದ ಪ್ರತ್ಯಕ್ಷ ಫಲವಾದ ಪದಮದ ಅತ್ತು ಸಹಯೋಗದ ಪಾತ್ರ ಅದು ಕೆಲವರು ಯೋಚನೆ ಮಲ್ಪೇರು ಈ ಆತ್ಮ ನಿಮಿತ್ತ ದಯಗಾಯರು ಇಂದೆತ್ತ ರಹಸ್ಯವಾದುಂಡು ವಿಶೇಷ ಸಮಯಡು ವಿಶೇಷ ಸಾಹಸ ದೀಪುನೆತ್ತ
ಪ್ರತ್ಯಕ್ಷ ಫಲ ಸದಾಕಾಲದ ಫಲವಾದು ಗುರ್ತುಂಡು. ಆಯ್ನೆಡ್ದವರ ಗಾಯನ ಉಂಡು. ಒಂಜಿ ಹೆಜ್ಜೆ ಸಾಹಸ ಅಂಚನೆ ಪದಮಾತು ಹೆಜ್ಜೆ ಬಾಬನ ಸಹಯೋಗ. ಆಯ್ನೆಡ್ದವರ ಸದಾ ಮಾತಾ ಪಾತೆರೊಡ್ದುಲ ಪಾರು ಮಲ್ಪನ ವಿಲ್ ಪವರು ವಿಲ್ದ ರೂಪಡು ಪ್ರಾಪ್ತ ಆದುಂಡು. ಇಂಚತ್ತ ನಿಕುಲು ಮಾತೆರ್ಲ ಜೊತೆಗಾರರಾದುಲ್ಲರು. ಎಡ್ಡೆ ವಿಷಯ ಜೊತೆಯಂತೂ ನಿಭಾವನೆ ಮಲ್ತೊಂದುಲ್ಲರು. ನಿಭಾವನೆ ಮಲ್ಪನಕ್ಲೆಗ್ ಬಾಬಾ ತಮ್ಮ ಪ್ರತಿ ಸಮಯ ಸಹಯೋಗದ ಪ್ರತಿಜ್ಞೆಯನ್ನು ನಿಭಾವನೆ ಮಲ್ಪೆರು. ಅಂಚಂದು ಈ ಮಾತಾ ಗ್ರೂಪು ನಿಭಾವನೆ ಮಲ್ಪನಾದುಂಡು. ನಿಕುಲು ಮಾತೆರ್ಲ ಸಹ ನಿಭಾವನೆ ಮಲ್ತೊಂದುಲ್ಲರತ್ತೆ. ಅತ್ತು ಕೇವಲ ಪ್ರೀತಿನ ಮಲ್ಪನಕ್ಲಾದುಲ್ಲರು. ಮಲ್ಪುನಂಚಿನಕುಲು ಮಸ್ತ್ ಜನ ಉಳ್ಳಿರು ಅಂಡ ನಿಭಾವನೆ ಮಲ್ಪುನಂಚಿನಕುಲು ಅತ್ತನ ನಿಭಾಯಿಸನಂಚಿನಕುಲು ಕೆಲವೆರೆ ಉಪ್ಪೇರು. ನಿಕುಲು ಮಾತೆರ್ಲ ಏರಾದುಲ್ಲರು. ಕೋಟಿಡು ಕೆಲವೆರೆಡ್ಲ ಕೆಲವರಾದುಲ್ಲರು. ತುಲೆ ಪ್ರಪಂಚಡು ಹಂಗಾಮ ಆವಂದುಂಡು. ಅಂಡ ನಿಕುಲು ಎಂಚಿನ ಮಲ್ತೊಂದುಲ್ಲರು. ಮೋಜುನ ಆಚರಣೆ ಮಲ್ತೊಂದುಲ್ಲರು. ಅತ್ತು ಗೊಂದಲುಡುಲ್ಲರು. ಎಂಚಿನ ಮಲ್ಪೋಡು ಎಂಚಿನ ಆವುಡು. ನಿಕುಲು ಪನ್ಪರು ಮಾತಲ ಎಡ್ಡೆನೇ ಆವಡಾಪುಂಡು. ಏತು ಅಂತರವಾಂಡತ್ತೆ. ಪ್ರಪಂಚಡು ಪ್ರತಿ ಸಮಯ ಪ್ರಶ್ನಾರ್ಥಕ ಚಿಹ್ನೆ ಉಂಡು ದಾದಾಪುಂಡು. ಅಂಚನೆ ನಿಕುಲ್ನ ಕೈತಲ್ ದಾದುಂಡು. ಫುಲ್ ಸ್ಟಾಪ್ ದಾದಾಂಡು ಅವು ಎಡ್ಡೆನೆ. ಅಂಚನೆ ಎಂಚಿನ ಆವಡೋ ಅವು ನಂಕಾದು ನಲ್ಲ ಎಡ್ಡೆಗೆ. ಪ್ರಪಂಚದಕ್ಲೆಗಾದು ಅಕಾಳ ಮೃತ್ಯು ಉಂಡು. ನಿಕ್ಲೆಗಾದು ಮೋಜುಂಡು. ಪೋಡಿಗ್ಯಾಪುಂಡೆ ಒಂತೆಂತೆ ನೆತ್ತೆರ್ನು ತುಯ್ಯೆರಡ ಪೋಡಿಗ್ಯಾಪುಂಡೆ. ನಿಕಲ್ನ ಎದುರುಡು 7 ಎನ್ಮ ಜನ ಉಪ್ಪಡು. ಬುಲೆಟ್ ಬುಡ್ಪೇರು ಅತ್ತಂಡ ಗೋಳಿ ಪಾಡುವೆರಿಂದಿತ್ತಂಡ ಪೋಡಿನ ವಿಷಯ ಉಂಡೆ. ನಿದ್ರೆಡು ತೋಜುಜತ್ತೆ. ಶಕ್ತಿ ಸೇನೆ ಅರ್ಥಾತ್ ನಿರ್ಭಯ ಮಾಯೆಡ್ದುಲ ಭಯಜ್ಜಿ. ಪ್ರಕೃತಿದ ಏರುಪೇರುದುಲ ಭಯಜ್ಜಿ. ಈ ರೀತಿ ನಿರ್ಭಯರಾದುಲ್ಲರ. ಅತ್ತಂಡ ಒಂತೆ ಬಲಹೀನತೆ ಉಂಡೆ. ಎಡ್ಡ ವಿಷಯ ಅವ್ಯಕ್ತ ಬಾಪ್ದಾದರ್ನ ಪರ್ಸನಲ್ ಭೇಟಿ. ಸರ್ವಶಕ್ತಿಲು ಆರ್ಡರ್ ಪ್ರಮಾಣ ವೃತ್ತಂಡ ಮಾಯಾಜೀತಾಪರು. ಮಾತೆರ್ಲ ನಿಕುಲು ಸದಾ ಮಾಯಾಜೀತ ಪ್ರಕೃತಿ ಜೀತ ಅನುಭವ ಮಲ್ತೊಂದುಲ್ಲರ. ಏತೇತು ಸರ್ವಶಕ್ತಿನು ತಮ್ಮ ಆರ್ಡರ್ ಪ್ರಮಾಣ ದೀಪರು. ಅಂಚೆನೆ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪರು. ಸಹಜವಾದ ಮಾಯಾಜೀತಾಪರು. ಒಂಜಿ ವೇಳೆ ಸರ್ವಶಕ್ತಿಲು ತಮ್ಮ ಕಂಟ್ರೋಲ್ಡು ಇಜ್ಜಿಂದಿತ್ತಂಡ ಓಡೆ ಮುಟ್ಟ ಸೋಲೋಡಾಪುಂಡು ಅತ್ತಂಡ ಸೋಪಡಾಪುಂಡು. ಮಾಸ್ಟರ್ ಸರ್ವಶಕ್ತಿವಂತರ ಅರ್ಥಾತ್ ಕಂಟ್ರೋಲಿಂಗ್ ಪವರ್ ಇಪ್ಪಡು. ವಾ ಸಮಯಡು ವಾ ಶಕ್ತಿನ ಆಹ್ವಾನ ಮಲ್ಪರು. ಅಪಗ ಅವು ಪ್ರತ್ಯಕ್ಷವಾಡು ಸಹಯೋಗಿ ಅವಡು. ಈ ರೀತಿಯ ಆರ್ಡರ್ ಪ್ರಮಾಣ ಉಂಡೆ. ಸರ್ವಶಕ್ತಿಲು ಆರ್ಡರ್ ಉಂಡೆ. ಅತ್ತಂಡ ದುಂಬು ಪಿರ ಆಪುಂಡೆ ಆರ್ಡರ್ ಮಲ್ಪಲೆ ಇತ್ತೆ ಬೊಕ್ಕ ಬರ್ಪುಣಿ 1 ಗಂಟೆದ ಬೊಕ್ಕ. ಇತ್ತೆ ಆರ್ಡರ್ ಮಲ್ತಂಡ ಬರ್ಪುಣಿ 1 ಗಂಟೆದ ಬೊಕ್ಕ. ಅಪಗ ಅಕ್ಲೇನು ಮಾಸ್ಟರ್ ಸರ್ವಶಕ್ತಿವಂತೆ ಪಂದು ಪನ್ಪೇರೆ. ಏಪ ನಿಕಲ್ನ ಟೈಟಲ್ ಆದುಂಡು ಮಾಸ್ಟರ್ ಸರ್ವಶಕ್ತಿವಂತ ಪಂದು. ಐದವರ ವಾ ಟೈಟಲ್ ಉಂಡು ಐತ ಲೆಕ್ಕನೆ ಕರ್ಮಲ ಸಹ ಉಪ್ಪಡತ್ತೆ. ಮಾಸ್ಟರ್ ರಾದುಲ್ಲರು ಅಂಡ ಶಕ್ತಿ ಸಮಯಡು ಕೆಲಸಡು ಬತ್ತಿಚಿಂಡ ಅಪಗ ಬಲಹೀನರೆಂದು ಪನ್ಪೆರತ್ತೆ. ಅತ್ತು ಮಾಸ್ಟರ್ ಪಂದು ಪನ್ಪೆರೆ ಸದಾ ಚೆಕ್ ಮಲ್ತೊಲ್ಲೆ ಅಂಚನೆ ಪರಿವರ್ತನೆ ಮಲ್ಪುಲೆ. ವಾ ಶಕ್ತಿ ಸಮಯಡು ಕಾರ್ಯಡು ಕನಪುಂಡು. ಅಂಚನೆ ವಾ ಶಕ್ತಿನ ಸಮಯಡು ಮೋಸ ಮಲ್ಪುಂಡು. ಒಂಜಿ ವೇಳೆ ಸರ್ವಶಕ್ತಿಲು ತಮ್ಮ ಆರ್ಡರ್ ಪ್ರಮಾಣ ನಡಪುಜಿಂದಿತ್ತಂಡ ವಿಶ್ವರಾಜ್ಯ ಅಧಿಕಾರಿ ಆದುಪ್ಪರ. ವಿಶ್ವರಾಜ್ಯ ಅಧಿಕಾರಿಲು ಅಕುಲೆ ಆದುಲ್ಲೇರು ಸಾಧ್ಯ ಪಂಡ. ವಿಶ್ವರಾಜ್ಯದ ಅಧಿಕಾರಿ ಆಯರೆ ಏರು ಸಾಧ್ಯ ಪಂಡ. ಏರೆಡ ಕಂಟ್ರೋಲಿಂಗ್ ಪವರ್ ರೂಲಿಂಗ್ ಪವರ್ ಉಂಡು. ಸುರುಕು ಸ್ವಯಂನ ಮಿತ್ತು ರಾಜ್ಯ ಆಯ್ದೊಕ್ಕ ವಿಶ್ವದ ಮಿತ್ತು ರಾಜ್ಯ. ಸ್ವರಾಜ್ಯ ಅಧಿಕಾರಿಲು ಏಪ ಬೋಡೋ ಎಂಚ ಬೋಡೋ ಅಂಚನೆ ಕಂಟ್ರೋಲ್ ಮಲ್ಪೆರೆ ಸಾಧ್ಯ. ಈ ವರ್ಷ ವಾ ಪೊಸತೆನು ಮಲ್ತೊಂದುಲ್ಲರು. ಎಂಚಿನೇನು ಪನ್ಪರು ಐನು ಮಲ್ತು ತೊಜ್ಪಲೆ. ಪನ್ಪುನಿ ಬೊಕ್ಕ ಮಲ್ಪುನಿ ರಡ್ಡು ಸಮಾನವಾದುಪ್ಪಡು. ಎಂಚ ಪನ್ಪರ ಮಾಸ್ಟರ್ ಸರ್ವಶಕ್ತಿವಂತ ಅಂಚನೆ ಮಲ್ಪುನೆಟ್ಟು ಕೆಲವೊಂದ್ಸರಿ ವಿಜಯುಲು ಕೆಲವೊಂದ್ಸರಿ ಕಡಿಮೆ ಆದ ಉಡ್ಪಾರು. ಅಂಚಂದು ಪನ್ಪುನೆಟ್ಟು ಅಂಚನೆ ಮಲ್ಪುನೆಟ್ಟು ವ್ಯತ್ಯಾಸ ಆಗತ್ತೆ.
ಇತ್ತೆ ಈ ವ್ಯತ್ಯಾಸವನ್ನು ಸಮಾಪ್ತಿ ಮಲ್ಪಲೆ. ಎಂಚಿನ ಪನ್ಪರ್ ಐನ್ ಪ್ರಾಕ್ಟಿಕಲ್ ಜೀವನಡು ಸ್ವಯಂ ಸಹ ಅನುಭವ ಮಲ್ಪಲೆ. ಅಂಚನೆ ಬೇತೆಕ್ಲೆಗ್ಲ ಅನುಭವ ಮಲ್ಪಲೆ. ಬೇತೆಕ್ಲು ತೆರೆಯೋನಡು